ಎಂಕಲ್ನ ಕಿನ್ಯ ಮರಟ್ ಕುಕ್ಕಾತುಂಡು ತೂಲೆ. ಮರ ಮಸ್ತ್ ಮಲ್ಲೆ ಇಜ್ಜಿ. ಪೋಯಿ ವರ್ಷಲ ಆದಿತ್ತುಂಡು. ಈ ಸರ್ತಿಲ ಆತುಂಡು ಕೆಲವು ಕುಕ್ಕು. ಬೊಕ ಎನ್ನ ಮಾಮಿ ಪದ್ಪೆ ತುಪ್ಪು ಪರ್ತುದು ಕಂದೆರ್ ಪಂಡೆತೆ ಅವೆನ್ನ ಎಂಕ್ ಕಟ್ ಮಲ್ಪನ ಪೂರ ನೆನಪುಂಡು ವಿಡಿಯೋ ಮಲ್ಪರೆಗ್ ಅವ್ಲ. ಹಾಯ್ ಮಾತೆರೆಗ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚಂಚೆ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಮಧ್ಯಾಹ್ನಡ್ ಬೊಕ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ, ಕಂಟಿನ್ಯೂ ತೂಲೆ. ಎಂಕಲ್ನ ಕಿನ್ಯ ಮರಟ್ ಕುಕ್ಕಾತುಂಡು ತೂಲೆ. ಮರ ಮಸ್ತ್ ಮಲ್ಲೆ ಇಜ್ಜಿ. ಪೋಯಿ ವರ್ಷಲ ಆದಿತ್ತುಂಡು. ಈ ಸರ್ತಿಲ ಆತುಂಡು ಕೆಲವು ಕುಕ್ಕು. ಸಾಧಾರಣ ಬುಲಿಯೊಂದು ಬೈದುಂಡು. ಬರ್ಸ ಬತ್ತುದು ಪ್ರಯೋಜನ ದಾಲ ಇಜ್ಜಿ ಪಂಡ ಸೆಕೆ ಜಾಸ್ತಿ ಜಾಸ್ತಿ ಆವೊಂದುಂಡು. ಆಂಡ ಪಜಿರ್ ಕೊಡ್ಯೆರೆ ಒಂಚೂರು ಲಾಯ್ಕ್ ಆಂಡ್. ಪೆತ್ತ ಪೂರ ಇತ್ತಿನಕ್ಲೆಗ್ ಒಂತೆ ಲಾಯ್ಕ್. ಎಂಕಲೆ ಬಾರಿ ಬಂಗ ಇತ್ತೆ ಎಂಕಲೆ ಪೆತ್ತ ಇಜ್ಜತೆ. ಮಸ್ತ್ ಪಜಿರ್ ಉಂಡು. ಕಾರ್ ಪಾಡ್ನಗ ತೂವೊಂದು ಪೋಡಾಪುಂಡು ತಿರ್ತ್ ಅಂಚಾತುಂಡು. ತರಕಾರಿ ಗಿಡ ನಡ್ರೆಗ್ಲ ಅಂಚನೆ ನೀರು ಮೈಪರೆ ತಿಕ್ಕುಂಡು. ದೇರ್ನಗ ನಡ್ದು ಬುಡ್ರೆ ಆಪುಜಿ ಬಾಡೊಂದುಂಡು. ಕೆಲವು ನಾಲ್ ಗಿಡ ಬೆಂಡೆ ಪಾಡ್ದೆರ್ ಮಾಮಿ. ಬೊಕ್ಕ ಇಂಚಪ ಮೊರಾನಿ ಮೊರಾನಿ ಪಾಡ್ನಿ ತೂಜಾವೆ ಗಿಡ. ಅಯ್ಯಬ್ಬ ಅಂಚಿ ಪೋರೆಗ್ ಪಜಿರ್ ಉಂಡು ಕಾರ್ದಡಿ. ಚೂರು ತೂವೊಂದು ಪೋಡಾಪುಂಡು. ತೂಜಾವೆ ಬೆಂಡೆದ ಗಿಡ. ಮೂಲು ತೂಲೆ ಮಡಲ್ ಪಾಡ್ದಿನಿ. ಇಜ್ಜಿಂಡ ಪಜಿರ್ ಬತ್ತಾಪುಂಡು ನೆಟೆನೆ. ನೆಟೆ ಬೆಂಡೆ ಗಿಡ ಇತ್ತೆ. ಒಂಜಿ ವಾರ ಆಂಡ್ ಉಂದು ಬೆಂಡೆ ಬಿತ್ತ್ ಪಾಡ್ದ್. ಅಂಚಿಡೊಂಜಿ ಗುಳ್ಳದ ತೈ ತೋಜುಂಡತೆ ಅವು ಅರೆಗಲೊಡು ಪಾಡ್ದಿನ. ಪರ್ತ್ ಗೇತುಜ ಎಂಕುಲು. ನನ ಅಂಚಿದೆನ್ ಕೆತ್ತುದು ಗೆಪ್ಪೊಡು ಪೂರ ಗಿಡೊಕ್ಲೆನ್. ಬೆಂಡೆ ತೈ ಮಾಮಿ ಪಾಡ್ದಿನಿ. ನನ ಕುಡೊಂತೆ ಬೆಂಡೆ ಪಾಡ್ರೆ ಉಂಡು ಒಂತೆ ಬರ್ಸ ಸರಿ ಬರೊಡು ಐಡ್ ಬೊಕ್ಕ. ಬಸಲೆದ ದೊಂಪ ಕೆಳಗೆ ಬಿದ್ದಿದೆ. ಹಾಗೆಯೇ ಇಲ್ಲಿ ನಾವು ಎಂತ ಗೊತ್ತುಂಟಾ, ಇದು ನಮ್ಮದು ಗೇಟ್ ನೋಡಿ. ತರಕಾರಿ ಗಿಡಕ್ಕೆ ಗೇಟ್ ಆಗಿದೆ. ಪದ್ಪೆ ಪದ್ಪೆ ಜಾಸ್ತಿ ಇಜ್ಜಿ ಈ ಸರ್ತಿ. ಕೊಡ್ಡಿದಿನಿ ಇಜ್ಜಿ ಜಾಸ್ತಿ ಇಜ್ಜಿ ಪಂಡ ಅದೋಟು ಮಾಮಿಯನ್ನ ಎಣ್ಣೆಟ್ ಪರ್ತ್ ಕಲೆತೇರು ಒಂತೆ ಒಂಜಿ ಕೈಪು ಕಾಪಿನಾತ್ ಕಲೆದೆರ್. ಇತ್ತೆ ಈತೇ ಪದ್ಪೆ ಉಪ್ಪುಂಡು ಮಸ್ತ್ ತೆಳುಟು ಉಂಡು. ಪೋಯಿ ವರ್ಷಲ ಜಾಸ್ತಿ ಆತಿಜಿ ಐತ ದುಂಬು ವರ್ಷ ಬಾರಿ ಶೋಕು ಪದ್ಪೆ ಆದಿತ್ತು. ಎಂಕಲೆಗ್ ಮಾರ್ರೆ ಆಪಿನಾತ್ ಪದ್ಪೆ ಇತ್ತುಂಡು. ಈ ಸರ್ತಿ ಇಜ್ಜಿ, ಸರ್ತಿ ಚೂರೆ. ಅಂಚನೆ ಬಸಲೆದ ಕೊಡಿ ಪಾಡ್ದು ಬೊಕ್ಕ ಬೋಲೆ, ಕೆಲವೆರ್ ಪೆಲತರಿ ಪನ್ಪೆರ್, ಎಂಕುಲು ಬೋಲೆಂದೆ ಪನ್ಪಿನಿ. ಅಂಚ ಬೋಲೆ ಪಾಡ್ದು ಒಂಜಿ ಗಸಿ ಮಲ್ದೆ ಬಾರಿ ಶೋಕ್ ಆತುಂಡು. ಐತ ರೆಸಿಪಿನ ನೆಟ್ ಶೇರ್ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂವೊಂದಿಪ್ಪುಲೆ. ಬೊಕ ಎನ್ನ ಮಾಮಿ ಪದ್ಪೆ ತುಪ್ಪು ಪರ್ತುದು ಕಂದೆರ್ ಪಂಡೆತೆ ಅವೆನ್ನ ಎಂಕ್ ಕಟ್ ಮಲ್ಪನ ಪೂರ ನೆನಪುಂಡು ವಿಡಿಯೋ ಮಲ್ಪರೆಗ್. ಅವ್ಲ ಐತೆ ಒಂಚೂರು ತುಪ್ಪು ಆಜಾವೊಂದುಲ್ಲೆ. ಶೋಕ್ ಆಪುಂಡು ಗಂಜಿಗ್. ಪದಿಪೆದ ತುಪ್ಪು ಆಜಾದ್ ಆಂಡ್, ರೆಡಿ ಆಂಡ್. ಅಂಚನೆ ಬಸಲೆ ಬೋಲೆದ ರೆಸಿಪಿನ ಶೇರ್ ಮಲ್ಪೆನ್ ಉಂದೇ ವಿಡಿಯೋಡು ತೂಲೆ. ಪಂಡ ಉಂದು ಒಟ್ಟುಗು ಮಲ್ತಿನತ್ತ್, ಉಂದು ಯಾನ್ ಇನಿ ಮಲ್ತಿನನ್ನೇ ವಿಡಿಯೋ. ಬಸಲೆ ಬೊಕ ಬೋಲೆದ ದುಮ್ನಾನಿದ ವಿಡಿಯೋನ ನೆಟ್ಟೆ ಶೇರ್ ಮಲ್ಪುನು. ಆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಅವ್ಲು ಬಾರಿ ಟೇಸ್ಟ್ ಆಪುಂಡು ಬಸಲೆ ಬೊಕ್ಕ ಬೋಲೆ. ಕೆಲವೆರ್ ಪೆಲತರಿ ಪನ್ಪಿನಿ, ಎಂಕುಲು ಬೋಲೆ ಪನ್ಪಿನಿ. ಎನ್ನ ಕೈಪು ಪೂರ ಆಂಡ್. ಕೈಪೂರ ಆಕಿನ ಮಸ್ತ್ ಬೇಗ ಬರೆ ಸ್ಟಾರ್ಟ್ ಆಂಡ್. ಪಿದೆ ಬತ್ತೆ ಪಿದೆ ಬನ್ನ ತೂಲೆ ಮೋಡ ಫುಲ್ ಮೋಡ. ಇತ್ತೆ ಬರ್ಸ ಬರ್ಪುಂಡ ಇಜ್ಜ ಗೊತ್ತುಜಿ. ಆಂಡ ಕ್ಲೈಮೇಟ್ ಫುಲ್ ಚೇಂಜ್ ಆಂಡ್. ಎಕ್ಕಡೆ ಯಾನ್ ನೆಟ್ ದುಂಬುದ ವೀಡಿಯೋ ತೂಯರತೆ ನಿಗುಲು ದಿಂಬಿತ್ತುಂಡು. ಐಟ್ ಬೊಕ್ಕ ಪದ್ಪೆನ್ ಮೂರ್ದು ಕೈಪು ಪೂರ ಮಲ್ಪ ಪಿದೆ ಬನ್ನಗ ಇತ್ತೆ ಮೋಡ ಆತುಂಡು. ಬರ್ಸ ಬತ್ತುಂಡ ಎಡ್ಡೆ ಇತ್ತುಂಡು, ಮಸ್ತ್ ಬೇಗ ತುಂದುಂಡು. ಕೊಡಿ ಕಡೆ ಗ್ರೀನರಿ ಆತುಂಡು ಮಾತ್ರ. ಬರ್ಸ ಬತ್ತುದು ಪಜಿರು ಪೂರ ಶೋಕ್ ಆಂಡ್, ಗಿಡೊಕ್ಲೆಗ್ ಲಾಯ್ಕ್ ಆಂಡ್. ಗ್ರೀನರಿ ಲಾಯ್ಕ್ ತೋಜುಂಡು, ನೇಚರ್ ಬ್ಯೂಟಿ ತೋಜಾತಿಲ್ಲ ಎಂಚ ಉಂಡು ಪೂರ ಅಂದ್ ಪಜಿರು ಬತ್ತುದು. ಇಲ್ಲಿ ಇಲ್ಲದ ಎದುರುಡು ಮರಣಿ ಪೂರ ಒಂಥರ ಪೊಸುದು ಪೋತಿನ ಲೆಕ್ಕ ಇತ್ತುಂಡು ನೆಲ. ಇತ್ತೆ ಲಾಯ್ಕ್ ಆತುಂಡು ಗ್ರೀನ್ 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 ಆದ್ ಬಾರಿ ಶೋಕು ತೋಜುಂಡು. ನನ ಒಂತೆ ನಾಲ್ ದಿನ ಪೋನಗ ಬಲ್ಲೆದ ಲೆಕ್ಕ ಆಪುಂಡು ಉಂದು ಪೂರ ಮಿತ್ತ್ ಬತ್ತುದು ಗಿಡಕುಲು. ಇತ್ತೆ ಒಂಚೂರು ಪೊರ್ಲು ತೋಜುಂಡು ಗ್ರೀನ್ ಗ್ರೀನ್ ಆದ್. ಏನ್ ಪತ್ಪೆದ ಗಿಡ ಪೂರ ತೋಜಾಯ್ತು ಪತ್ಪೆ ಬಿತ್ತುದೀನಿ. ಎನ್ನ ಮಾಮಿ ತುಲೆ ಐತ ಉಲ ಇಲ್ಲಿರುತ್ತೆ. ಪಜಿರ್ ಉಂಡು ತೋಜುಡು ಅಯಿನ್ ಪರ್ಪರೆ ಪೋಯಿನಿತ್ತೆರ್. ಪನಪೆರೆಂಡ ದಾಲ ಎಡ್ಡೆ ಇಜ್ಜಿ ಈ ಸರ್ತಿ ಪದ್ಪೆ ದಾಲ ಎಡ್ಡೆ ಇಜ್ಜಿಂದ್. ಚೆನ್ನಟ್ಟೆಲ ಪೂರ ಲಾಯ್ಕ್ ಗ್ರೀನ್ ಲಾಯ್ಕ್ ತೋಜುಂಡು ಅವೆ ಪಣ್ಣೆ ಪಜಿರ್ಗ್ ಮಾತ್ರ ಎಡ್ಡೆ ಅಂದ್ ಪನೊಡು. ಬೊಕ ಒಯ್ಕ್ಲ ಪ್ರಯೋಜನ ಆಪಿನಂಚಿತ್ತಿನ ಬರ್ಸ ಬೈದಿಜ್ಜಿ ತೊರ್ದು. ಬಸಲೆ ದಂಟು ಬೊಕ ಬೋಲೆನ್ ಬೋಲೆನ್ ಚುಲಿ ದೆತ್ತುದು ಯಾನ್ ತುಂಡು ಮಲ್ತುದು ಪಾಡ್ದಿನಿ ತೋಜಾವೆ ನಿಕ್ಲೆಗ್ ಎಂಚಂದ್. ಇಂಚ ಕಟ್ ಮಲ್ತುದು ಕೈಪುಗ್ ಪಾಡ್ದಿನಿ ಬಾರಿ ರುಚಿ ಆಪುಂಡು. ದಂಟುಲ ಲತ್ತ್ ಲತ್ತಾದ್ ಬಾರಿ ಶೋಕುಂಡು ಒರ ಬರ್ಸ ಬತ್ತ್ ಚಿಗುರು ಉಂಡತೆ ಅವು ದಂಟು. ತೊಪ್ಪುಲ ಬಾರಿ ಪೊರ್ಲುಂಡು ಯಾನ್ ಲಾಯ್ಕ್ಡ್ ಜತ್ತುದು ಸಪರೇಟ್ ಮಲ್ತ್ ದೀಯೆ. ದಾಯೆಗ್ ಪಂಡ ದಂಟುನ್ ಸುರುಟು ಬೇಯ್ಪಾವೊನ್ವೆ ಐಟಿಡ್ದ್ ಬೊಕ ದಂಟು ಬೇಯರೆ ಟೈಮ್ ತಾಗುಂಡತೆ ಐಕೋಸ್ಕರ. ದಂಟುನ್ ಯಾನ್ ಸಪರೇಟ್ ತೊಪ್ಪುನ್ ಸಪರೇಟ್ ಮಲ್ಪೆಂದು ದಂಟುನ್ ಬೊಕ ಬೋಲೆನ್ ಕುಕ್ಕರ್ಗ್ ಪಾಡೊಂಡೆ ಒಂತೆ ನೀರು ಪಾಡ್ದು ಬೇಯರೆ ದೀಕ ಪಂದ್. ನೆಕ್ಕ್ ಯಾನ್ ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆನ್. ಪಾಡ್ದು ಒಂಜಿ 4 ಸಿಟಿ ಪಾಡವೆ ಬೇಗ ಬೇಯ್ಪುಂಡು ಅವು. 4 ಸಿಟಿ ಆಯ್ನೆಡ್ದ್ ಬೊಕ್ಕ ಕುಕ್ಕರ್ದ ಲಿಡ್ ಗೆತ್ತುದು ತೋಜಾವೊತ್ತುಲೆ ಎಂಚ ಆತುಂಡು ಲಾಯ್ಕ್ಡ್ ಬೇಯ್ದುಂಡು ಬೋಲೆಲ ಬೇಯ್ತುಂಡು ದಂಟುಲ ಬೇಯ್ತುಂಡು. ಬೊಕ ಐಕ್ ನೀರುಳ್ಳಿ ಬೊಕ ಟೊಮೆಟೊನ್ ಕಟ್ ಮಲ್ತ್ ದೀತೆ. ಬೊಕ ಒಂಚೂರು ಪುಳಿ ಪಾಡೊಡು. ಪುಳಿ ಪಾಡ್ಂಡ ಎಂಚ ಗೊತ್ತುನೆ ಮರಿಯಲದ ಬಸಲೆ ಮರಿಯಲ ಬೈಜಿ ಆಂಡ ಬರ್ಸ ಇತ್ತಿನ ಬಸಲೆ ಇಡಿನೆಲ ಪುರಿತ ಅಂಶ ಇತ್ತುಂಡಲ ಸೈಪುಂಡು. ಬೊಕ ಬಸಲೆ ಕೈಪುಲ ರುಚಿ ಆಪುಂಡು. ಇತ್ತೆ ಒಂಜಿ ಮಣ್ಣ ಬಿಸಲೆಗ್ ಪಾಡೊಂಡೆ ತೊಪ್ಪುನ್ ಕಟ್ ಮಲ್ತುದು ಟೊಮೆಟೊ ನೀರುಳ್ಳಿ ಪುಲಿನ್ ಅಂಚನೆ ಉಂದು ಬೇಗ ಬೇಯ್ಪುಂಡತಿ ಐಕೋಸ್ಕರ ಕುಕ್ಕರ್ಡ್ ಯಾನ್ ದಂಟು ಬೊಕ್ಕ ಬೋಲೆ ಬೇಯ್ಪಾದಿತ್ತತೆ. ಉಂದು ಗ್ಯಾಸ್ ಆನ್ ಮಲ್ತಾಯಿ ಬೊಕ್ಕ ನೀರು ಪಾಡ್ದು ಒಂಚೂರು ಸಿಕೆ ಬನ್ನಗ ಅವೆನ್ನ ಪಾಡ್ದು ಗೆತೊಂಡೆನ್ ಒಟ್ಟುಗು ಬೇಯ್ಪುಂಡು ಪಂದ್. ಯಾನ್ ಉಪ್ಪು ಪಾಡ್ದಿಜ್ಜಿ ಸುರುಟು ಐಕ್ ಉಪ್ಪು ಪಾಡ್ದಿತ್ತೆ. ಬೊಕ ಅರೆಪು ಪಾಡ್ದಾಕಿನ ಉಪ್ಪು ತೂಕ ಪಂದ್. ಇಂಚಿಡ್ ಐಕ್ ಮಸಾಲೆಲ ರೆಡಿ ಮಲ್ತೆ. ಮುಂಚಿ ಬೆಡಗಿ ಮುಂಚಿ ಅರ್ಧ ಗಡಿ ತಾರಾಯಿ ತಾರಾಯಿ ಜಾಸ್ತಿ ಬೋಡು, ಮಂಜೊಲು, ಪಜ್ಜಿ ಸಾಸೆಮಿ, ಜೀರಿಗೆ ಬೊಕ ಕೊತ್ತಂಬರಿ ಪೊದ್ದಿನ ಬೊಕ ಬೆಳ್ಳುಳ್ಳಿ. ಸಾಸಿವೆ ಪಜ್ಜಿ ಪಾಡೊಡು. ಅವು ಗ್ಯಾಸ್ಟ್ರಿಕ್ಗ್ಲ ಆಪುಂಡು ಶೀತ ಆಪಿನಕ್ಲ ಆಪುಂಡು ರಡ್ಡೆಕ್ಲ ಆಪುಂಡು. ಅಂಚ ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡೊಂಡೆ. ಸಣ್ಣ ಒಂಚೂರು ಕಡೆಗೆ ಒಂದೇನು ಅರೆಪು ಮಲ್ಪುಗ. ಇತ್ತೆ ಅರೆಪು ರೆಡಿ ಆಂಡ್ ನಮ್ಮ. ಬ್ಯಾಡಗಿ ಮುಂಚಿ ಪಂಡ ಕಲರ್ ಲಾಯ್ಕ್ ಬರ್ಪುಂಡು ಆಂಡ ಖಾರ ಏತ್ ಬೋಡು ನಮಕ್ ಆತೆ ಸರಿ ಇಪ್ಪುಂಡು. ಮೂಲು ಕೈಪು ಕೊದ್ದಿದ್ ಪೂರ ರೆಡಿ ಆತುಂಡು ಬೇಯ್ತುದು. ಅರೆಪಾಡ್ ಕೊದ್ದಿದ್ನತೆ ಬೇಯ್ತುದು ರೆಡಿ ಆತುಂಡು ಕೊದ್ದಿಯೊಂದುಂಡು. ಐಕ್ ಯಾನ್ ಅರೆಪು ಪಾಡೊಂದುಲ್ಲೆ. ಇಂಚ ಕೈಪು ಮಲ್ಪನ ನಮ್ಮ ಉಂಡತೆ ಒಂತೆ ತಾರಾಯಿ ಜಾಸ್ತಿ ಪಾಡೊಡು ದಪ್ಪ ದಪ್ಪ ಮಲ್ಪೊಡು ಬಾರಿ ರುಚಿ ಆಪುಂಡು. ನೀರು ಮಲ್ತುದು ಬಸಲೆ ಕೈಪು ಮಲ್ತುಂಡ ರುಚಿ ಆಪುಜಿ. ಐಕೋಸ್ಕರ ಇಂಚ ದಪ್ಪ ಅರೆಪು ಮಲ್ತುದು ಬೋಲೆ ಪಾಡ್ನೆ ಆಡ್ ಬದನೆ ಪಾಡ್ನೆ ಬದನೆ ಪಾಂಡ ಅವು ಐತತಿಗೆ ದಪ್ಪ ಆಪುಂಡು. ನಮ್ಮ ತಾರಾಯಿ ಪಾಡಿಯಟಲ್ಲ ಬೊಕ ಬದನೆಲ ಬೇಯ್ತುದು ಲಾಯ್ಕ್ ಆಪುಂಡು ಗುಳ್ಳ ಪೂರ ಉಂಡತೆ ಅವು ಶೋಕ್ ಆಪುಂಡು. ಇತ್ತೆ ಇಂಚ ದಪ್ಪ ದಪ್ಪ ಇಪ್ಪೊಡು ಕೈಪು ತಿಂಡ್ರೆಲ ರುಚಿ ಆಪುಂಡು. ಇಜ್ಜಿಂದಾಂಡ ದಂಟು ಬೇತೆ ತುಪ್ಪು ಬೇತೆ ಆಪುಂಡು ಅಂಚಾರೆ ಬಲ್ಲಿ. ಬಾರಿ ಶೋಕ್ದ ಬಸಲೆ ಬೋಲೆದ ಗಸಿ ರೆಡಿ ಆಂಡ್ ಎನ್ನದುಲೆ. ಸರೀಟ್ ಒಂಜಿ ಗುಳು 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 ಬಾಯಿ ಮುಚ್ಚಿದ್ ಕೊದ್ದಿಂಡ ಕೈಪು ರೆಡಿ ಆಪುಂಡು. ಮಸ್ತ್ ಜನಕ್ ಇಷ್ಟ ಇಪ್ಪುಂಡು ಉಂದು. ಕೆಲವೆರ್ ಪಂಡೆದನ್ ಪೆಲ್ಲ ತರಿ ಪನ್ಪಿನಿ ಎಂಕುಲು ಬೋಲೆಂದೇ ಪನ್ಪಿನಿ. ಕೈಪು ಕೊದ್ಯೊಂದು ಬರೊಂದುಂಡು. ಲಾಯ್ಕ್ ಆಪುಂಡು ನೆಕ್ಕ್ ಒಂಜಿ ಪಿನಿ ಕುಕ್ಕು ಉಂಡು ತೂಲೆ ಪುಲಿ ಕುಕ್ಕು ಅವು ಇತ್ತಿನ ಪುಲಿ ಪಾಡೊಡೊಂದಿಜ್ಜಿ ಅಂಚ ಪುಲಿ ಕುಕ್ಕು ಬನಿ ಪಾಡ್ದು ಮಲ್ತುಂಡ ಅವ್ಲ ಬಾರಿ ಶೋಕು ಆಪುಂಡು ಬಸಲೆ ದೊಟ್ಟುಗು. ರೆಡಿ ಆಂಡ್ ಬಸಲೆ ಕೊದ್ದಿದ್. ಕುಕ್ಕು ಪಾಂಡ ಐತ ಟೇಸ್ಟೇ ಪನ್ಪಿನಿ ಬೊಡ್ಚಿ ಬಾರಿ ಲಾಯ್ಕ್ ಆಪುಂಡು. ಬಾಯಿಗ್ಲ ಕೊಡಕ್ಕೆನೆ ಪುಲ್ಪನೆ ಲಾಯ್ಕ್ ಆಪುಂಡು. ಬೋಲೆ ಪಾಡ್ದಿನ ಸರಿ ಕೈಪು ಕೊತ್ತಿಯವಡು ಬೇಗ ಪರಂಗುಂಡವು ಆಲಪಿನ್ ಬೇಗ ನಿಗಲೆಲ್ಲ ಗೊತ್ತಿಪ್ಪು. ಗೋಸ್ಕರ ಮಣ್ಣ ಬಿಸಲೆಡ್ ಮಲ್ತಡ ಸಮ ಕೊದ್ಯ ದಿಂಡ ರಡ್ಡ್ ದಿನ ಕೈಪು ಹಾಲಾಪುಜಿ ಮಾತ್ರ ಲಾಯ್ಕ್ ಉಂಡು. ನಮ್ಮ ಬಾಯಿ ಮುಚ್ಚೊತ್ತುಲೆ ತಾಟಡ್ ನೀರು ಉಪ್ಪುಂಡತಿ ಬೆಚ್ಚ ಮುಂಚ ಮುಚ್ಚನಗ ಅವೇನು ಮಾತ್ರ ನಮ್ಮ ಕೈಪು ಗೆಪ್ಪನಗ ಅವೇನು ಗೂಸೋಡು ಇಜ್ಜಿಂದಾಂಡ ಕೈಪುಗೆ ಬುರುಣ ಕೈಪು ಹಾಲಾಪುಂಡು. ಚಬಲೆ ಬಸಲೆದ ಕೈಪುಲ ತೂಯರತೆ. ಇನ್ನಿತ ವಿಡಿಯೋ ನಿಗಲ ಇಷ್ಟ ಆದಿಪ್ಪುಂದೆನ್ವೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆಪಡೆ. ಅಂಚನೆ ಆಯಿನತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.